ಲೋಕಡೊರ್ಮೆ ಪಸೆರದುಪ್ಪುನ ತುಳುವ ಬಂಧುಗಳಿಗೆ ಮಾತ ಯಾನ ವೀಣಾ ಟಿ ಶೆಟ್ಟಿ ಬುಡು ಉಡಲದ ಸೊಲ್ಮೆ ಸಂದ ಒಂದುಲ್ಲೆ ಬಂದುಲೆ ಇನಿತ ದಿನಟ್ಟು ನಮ್ಮ ಒಂಚಿ ಬಾರಿ ಸಂಕಷ್ಟದ ಕಾಲಘಟ್ಟಡು ಇಲ್ಲ ಎಲ್ಲ ದಾದ ಪಂಪಿನ ತೆರೆಯಾಂದಿನಕ್ಕಿನ ಒಂಜಿ ಅನಿಶ್ಚಿತವಾಯಿನ ಕಾಲಘಟ್ಟ ಉಂಟು. ಈ ಪೊರ್ತುಡು ನಮ್ಮ ಉಲಾಯಿ ಒಂಜಿ ಭರವಸೆ ಒಂಜಿ ಜೀವನ ಪ್ರೀತಿನ ದಿಂಜಾವನ ಕೆಲಸ ಆವುಡು ಪಂಡು ನಮ್ಮ ಮಾತೆನ್ನ ಮನಸ್ಸುಗಳ ತೋಜೊಂದುಂಡತೆ. ಈ ನಿಟ್ಟಿಡು ನಮ್ಮವೇ ಆಯ್ನ ಐಲೇಸ ತಂಡ ಒಂಜಿ ಮಹತ್ವವಾಯಿನ ಕೆಲಸನು ಇನಿ ಶುರು ಮಲ್ತೊಂದುಲ್ಲೆ. ಅವು ದಾದ ಪಂಡ ನಮ್ಮ ಉಲಾಯಿ ಕೃಷ್ಣ ಪ್ರಜ್ಞೆನ ಜಾಗೃತಿ ಮಲ್ಪುನಂಚಿನ ಒಂಜಿ ಕೆಲಸ. ಕೃಷ್ಣೆ ಪಂಡ ದಾದ ಪಂಡು ತೆರಿಯಾಂದಿನಕ್ಕಲು ಏರ್ಲ ಉಪ್ಪಯ್ಯರು ಬಹುಶಃ ಅರೆನ ಪುದರ್ಕೆ ಎನ್ನಗನೆ ಮೋನಿಡೊಂಜಿ ಮುಗ್ಗುರು ತಿಲಿಕೆ ಮೂಡಂದೆ ಕುಲ್ಲಂದು ಏರೇರೆಗು ಒವ್ವೊರು ರೂಪುಡು ಬೋಡು ಬೇವೇರು ಅವೇ ರೂಪುಡು ತೋಜಿದು ನಮ್ಮ ಬದುಕಿಗೆ ಬದುಕು ದಿಂಜಾವನಾರು ಕೃಷ್ಣಂ ಒಂದೇ ಜಗದ್ಗುರು ಪಂಪೇರು ಆರು ಬೋಧನೆ ಮಲ್ತಿನ ಭಗವದ್ಗೀತೆ ನಮ್ಮ ಮಾತೇರ್ನ ಬದುಕಿಗೆ ಒಂಜಿ ಸರಿಯಾದ ದಿನ ತಾದಿ ತೋಜಾವುನ ಒಂಜಿ ಮಲ್ಲ ಜ್ಞಾನ ಭಂಡಾರ ಅನ್ಪಂಡ ಅವು ತಪ್ಪಾವಂತ. ಇಂಚಿನ ಭಗವದ್ಗೀತೆದ ಪೊರ್ಲು ಪೊಲಿಕೆನು ನಮ್ಮ ಐಲೇಸ ತಂಡದ ಕುಲು ಒಂಜಿ ಅಂತಾರಾಷ್ಟ್ರೀಯ ಸಂಸ್ಥೆ ಆಯ್ನ ಇಸ್ಕಾನ್ ದೊಟ್ಟಿಗೆ ಸೇರೊಂದು ಇನಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಶುರು ಮಾಡ್ತೊಂದುಲ್ಲೇರು. ಹೌದಾದ ಪಂಡ ಭಗವದ್ಗೀತೆನು ನಮ್ಮ ಅಪ್ಪೆ ಭಾಷೆಡು ತುಳು ಭಾಷೆಡು ಕೃಷ್ಣ ಪಾಡ್ದನ ತುಳು ಕೃಷ್ಣ ಪಾಡ್ದನ ಪಂಪಿನ ರೂಪಡು ನಮ್ಮ ಎದುರು ದೀಪಿನಂಚಿನ ಒಂಜಿ ಕೆಲಸ. ನಂಗೆ ಮಾತ ಕೃಷ್ಣ ಪ್ರೀತಿನ ನಮ್ಮ ಮಾತೆಲ್ಲ ಕೃಷ್ಣ ಪ್ರೀತಿನ ಪುಟ್ಟಾವನಂಚಿನ ಕೆಲಸ. ಕೃಷ್ಣನ ಆ ಒಂಜಿ ಮಲ್ಲ ಜ್ಞಾನ ಉಂಡು, ಆರು ಕೊಟ್ಟಿನ ಜ್ಞಾನ ಉಂಡು. ಅವು ನಮ್ಗೆ ಮಾತ ತೆಗೆದು ನಮ್ಮ ಬದುಕಡು ಬೆಳಗಾವಡು ಪಂಪಿನ ಒಂಜಿ ಪುರ್ಲುದ ಉದ್ದೇಶದಿ ಒಂದು ಈ ಕೆಲಸ ಎಲ್ಲಂಜಿ ಶುಕ್ರವಾರ ಜೂನ್ 17ನೇ ತಾರೀಕು ಮುಟ್ಟ ಈ ಕಾರ್ಯಕ್ರಮ ದಿನೋಲ ನಡಪರೆಂಡು ಒಂಜಿ ಪುರ್ಲುದ ಕಾರ್ಯಕ್ರಮ. ನಂಗೆ ಓಲ್ಲ ದಿಕ್ಕಂದಿನ ಒಂಜಿ ಕಾರ್ಯಕ್ರಮ ಒಂದು ನಮ್ಮ ಮಾತೆರ್ಲ ಸೇರಿದು ಈ ಕಾರ್ಯಕ್ರಮೋಡು ಭಾಗವಹಿಸಾಗ ಇಂಚಿನ ಒಂಜಿ ಪುರ್ಲು ಕಾರ್ಯಕ್ರಮ ಕೊರ್ಪಿನ ಐಲೇಸ ತಂಡದಕ್ಲೆಗ್ ಹಂಚಿನೇ ಇಸ್ಕಾನ್ಗ್ ನಮ್ಮ ಒಂಜಿ ಉಡಲೋರ್ಮ ಸೊಲ್ಮ ಸಂದ ಒಂದು ನಮ್ಮ ಮಾತ ಲೆಟ್ಟ ಪಾಲ್ದೆತ್ತನು ಗಾಂಧಿ ಯಾನು ನಿಕಳ್ಳ ಮಾತಕ್ಕೇನೊಂದು. ನಮಸ್ತೆ.